ಅದು ಸರಿ, ನಮಸ್ಕಾರ. ಎಂಚೆಲ್ಲಾರು ಎಂಚಂಡು ಕಾಸರಗೋಡು ಪೂರ ಕೊರೋನಾ? ಕುಡ್ಲಡ್ ದಾಲ ಇಜ್ಜಿ, ಅಂಚ ದಾಲ ಇಜ್ಜಿ. ಇತ್ತೆ ಕುಡ್ಲಡ್ ಪೂರ ನಾರ್ಮಲ್ ಆತುಂಡು. ಆಮ ಅವೇ ಮೈಸೂರ್ಲ ಬ್ಯಾಂಗ್ಳೂರ್ ಒಂತೆ ಕುಡ್ಲಡ್ ದಾಲ ಇಜ್ಜಿ. ಕುಡ್ಲಡ್ ಈ ಸರ್ತಿ ಇಲ್ಲ 15ಗೆ ಓಪನ್ ಆಪುಂಡು, 14 ಲಾಸ್ಟ್ ಇಪ್ಪುಂಡು, ಮೋಸ್ಟ್ಲಿ 15ಗೆ ಓಪನ್ ಆಪುಂಡು ಅಂದಿ. 15 ಇಂಕ್ ಪಂಡ ಒಂತೆ ಮಿನಿಸ್ಟರ್ನಕ್ಲ ಪರಿಚಯ ಉಂಡತೆ. 15ಗೆ ಓಪನ್ ಆಪುಂಡುಗೆ, 15 ಹಿಡಿದು ಬೊಕ್ಕ ಮಾಲ್ ತಿಕ್ಕು ಚಾನ್ಸ್ ಉಂಡು. ಆವಡತ್ತೆ ಇಜ್ಜಂಡ ಗೌರ್ಮೆಂಟ್ ಲಾಸ್ ಅತ್ತೆ. ಆಯ್ಜಣ್ಣ 15ಗೆ ಆಯ್ಜಣ್ಣ, ನಾನು ಇಡೀ ತಾರೆ ಗೀಸಾವೆ ತಾರೆ ಬಂದತ್ತು ಕರೆ ಮೀಸೆ ಗಡ್ಡ ಪೂರ ಗೀಸಾವೆ. ಶೂರ್ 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 ಶೂರ್. ಹಾಂ ಅವ ಏಪ್ರಿಲ್ 14ಕ್ಕೆ ಲಾಕ್ಡೌನ್ ಮುಗಿಯೋದು ಅಷ್ಟು ಸುಲಭ ಅಲ್ಲ ಅಂತ ನಾವು ಹೇಳ್ತಾನೆ ಇದ್ವಿ. ಆದರೆ ಇದೀಗ ಪ್ರಧಾನಿ ಮೋದಿ ಲಾಕ್ಡೌನ್ 2 ವಾರಗಳ ಕಾಲ ಮುಂದುವರಿಕೆಗೆ ಸೂಚನೆ ಕೊಟ್ಟಿದ್ದಾರೆ. ರಾಜ್ಯದಲ್ಲೂ ಲಾಕ್ಡೌನ್ ವಿಸ್ತರಣೆ ಅಂತ ಸ್ವತಃ ಸಿಎಂ ಬಿಎಸ್ವೈ ಕೂಡ ಸ್ಪಷ್ಟಪಡಿಸಿದ್ದಾರೆ. ಅಲ್ಲಿಗೆ ಏಪ್ರಿಲ್ 14ರ ನಂತರ ಮತ್ತೆರಡು ವಾರ ಕರ್ನಾಟಕ ಕಂಪ್ಲೀಟ್ ಆಗಿ ಬಂದ್ ಬಂದ್ ಬಂದ್.